One neck part neta. Neck an. Dikel dior dumbe. Ma pada an. Dikel le part kana. Aji jam paadu ji. Ata da panadal. Prawns coconut prawns. Aina? ವೆಲ್ಕಮ್ ಬ್ಯಾಕ್ ಟು ದಿ ಚಾನಲ್ ಶಟರ್ಬಾಕ್ಸ್ ಫ್ರೆಂಡ್ಸ್ ಎಂಜಿನ ಕುಲ್ಲ ಸೊ ನಮ್ಮ ಇನಿ ಕುಡ ಹಾವಂಜೆ ಬೈದ ನಮ್ಮ ಒಂಜಿ ಪೋರ್ಲದ ಊರು ಹಾವಂಜೆ ನಮ್ಮ ಮಾಮಿನಿಲ್ಲ ಬೈದ ಸುದೀಪಣ್ಣ ನಬಕೆ ಅನ್ನ ಮಾಮಿನಿಲ್ಲ ಸ್ಟಾರ್ ಶೆಫ್ ನಮ್ಮ ಶಟರ್ಬಾಕ್ಸ್ ಫ್ರೆಂಡ್ಸ್ ದ ಸೊ ಯಾನ್ ಏನ ಮಲ್ಪೋರ್ ಇನಿ ಕೇನೋಡ್ ದುಂಬು ಇರಿ ಏತ್ ಏನೇನ ಬರ ಮಲ್ಪೆರೆ ಬರ್ಪುನ್ ಏತ್ ಒಂಜಿ ಅಂದಾಜು ಒಂಜಿ ಮಲ್ಪರಿ ಊರು ಬತ್ತಿನ ಎಂಕ ಬರ್ಪುನ್ ಪೂರ ಬರ್ಪುನ್ ನಮ್ಮ ತುಳುನಾಡದ ಏನ ಮತ್ತೆ ಸ್ಪೆಷಲ್ ಡಿಶ್ ಪೂರ ಗೊತ್ತಿಲ್ಲ ಸಾಧಾರಣ ಮಟ್ಟಿಗೆ ಗೊತ್ತಿಲ್ಲ ಓಕೆ ಇನ್ನಿದಾದ ಮಲ್ತು ಕೊರದಲ್ಲ ಇನ್ನು ಎಟ್ಟಿದ ಗಸಿ ಗಸಿಯಾ ಸಾರ ಸಾರು ಗಸಿ ಒಂಜೆವು ಒಂಜೆ ಓಕೆ ಅವೇನು ಇಂಗ್ಲೀಷ್ ಇಟ್ಟು ಬರೋಣ ಅಂಡ ರೆಸಿಪಿ ಪ್ರಾನ್ಸ್ ಕೋಕೋನಟ್ ಕರಿ ಕೋಕೋನಟ್ ದ ನೀರು ಪೋಡಿ ಪುದರ್ಗೆ ಒಂದು ಪೋಡಿಸಿ ಅವು ಇಂಗ್ಲೀಷ್ ಇಟ್ಟು ಪಂಡ ಅಂದು ಸಿಂಪಲ್ ಅದು ಬರೋಣ ಅಂಡ ಎಟ್ಟಿ ಸಾರು ಐಕ್ ಬಟ್ ನಮ್ಮ ಐಕ್ ತಾರದ ಪೇರ್ ಪಡೋದಿಲ್ಲ ಸೊ ತಾರದ ಪೇರ್ ಪಂಡ ಕೂಡಲ ಮಸ್ತ್ ಟೇಸ್ಟ್ಗೆ ಅವು ಮಾಮಿನ ಸ್ಪೆಷಲಿಟಿ ಆ್ಯಕ್ಚುಲಿ ಮಸ್ತ್ ಮಲ್ತಿಪ್ಪೇರು ಬಟ್ ಮೇರ್ ಮಲ್ತದ ಕೊಂಚ ತಾರದ ಪೇರ್ ಪಡಿಯರು ಅವು ಇಡ್ಲಿ ತಿನ್ರೆ ಅವಡು ದೋಸೆ ತಿನ್ರೆ ಅವಡು ನುಪ್ಪು ಉಂಡ್ರೆ ಅವಡು ಮೊದಲ ಅಡ್ಡೆ ಹಾಪಡು ಇನ್ನಿಡ್ದಿಲ್ಲ ಎಲ್ಲ ತಿನ್ರಾಗ ಓಕೆ ಇತ್ತೆ ಎಟ್ಟಿ ಮಲ್ಲವ ಕಿಂಜ ಅದ ಸೈಜ್ ಎಟ್ಟಿಗಂದ ತೂಕ ಸೊ ನೆತ್ತನಿಗೆ ಡೀಟೇಲ್ಡ್ ವಿಡಿಯೋ ಬಿಡ್ತೀರ ನಮ್ಮ ಕುಡಿನ ಚಾನಲ್ ಉಂಡು ರೂರಲ್ ರೆಸಿಪೀಸ್ ಬೈ ಶಟರ್ಬಾಕ್ಸ್ ಫ್ರೆಂಡ್ಸ್ ಬಂದು ಸೊ ಐಟ್ ಎಂಕ್ಲು ಏನ ಮತ್ತೆ ಪಾಡುವ ಏತ್ ಪಾಡೋಡು ಐಟ್ ಇಂಗ್ರೀಡಿಯೆಂಟ್ಸ್ ಪೂರ ಐಟ್ ಕೊಡ್ದುಪ್ಪ ಸೊ ಆಮೇಲೆ ಸಬ್ಸ್ಕ್ರೈಬ್ ಮಾಡ್ಬಿಡಿ ನಮ್ಮನೆ ಚಾನಲ್ ಮಾಮಿಲ್ಯ ಐಟ್ಲ ಮಾಮಿಯ ಇರ್ಪಿನಿ ರೂರಲ್ ರೆಸಿಪೀಸ್ ಬೈ ಶಟರ್ಬಾಕ್ಸ್ ಫಿಲ್ಮ್ಸ್ ಇತ್ತೆ ಡಿಸ್ಪ್ಲೇ ಬರೋದು ಯಾರು ಮತ್ತೆ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಲಿಂಕ್ ಕೊಡ್ದು ಡಿಸ್ಕ್ರಿಪ್ಷನ್ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೇ ಓಕೆ ಚಲೋ ಮಗನ ಮಾಮೇಂಜಿ ಸ್ಮೈಲ್ ಕೊಡ್ಲೆ ಸ್ಟಾರ್ಟ್ ಮಾಡ್ಕೊಂಡು ಚಿಯರ್ಸ್ ಮಲ್ಲಿ ಪೈ ಸೊ ಎಟ್ಟಿ ಕ್ಲೀನ್ ಆಂಡ್ ನಮ್ಮ ಬೂರ್ದ ಸ್ಟೈಲ್ ಇದು ಎಟ್ಟಿ ಕೈಪು ಎಟ್ಟಿ ಸಾರ್ ಇಂಗ್ಲೀಷ್ ಅವೇನು ಎಟ್ಟಿ ರೆಸಿಪಿ ಪ್ರಾನ್ಸ್ ಕೊಕೊನಟ್ ಕರಿ ಸೊ ಪ್ರಾನ್ಸ್ ಕೊಕೊನಟ್ ಕರಿ ನಿಮ್ಮಲ್ ತಂದಿಲ್ಲ ಇತ್ತೆ ಸಾಮಾನು ಪೊತ್ತಿನ ತುಯ್ಯರು ಇತ್ತೆ ಈನೇನ ಮತ್ತು ಸಾಮಾನು ಪೊತ್ತರಿ ನಾನು ಫಸ್ಟ್ ಮುಂಚೆ ಪಾಡುವೆ ಹಾಂ ಪಾಡೋಡೆ ಅತ್ತ ಈನೇನ ಪೊತ್ತರ ಒಂಜಿ ಪಲ್ಲೆ ಮುಂಚಿ ಕೊತ್ತಂಬರಿ ಹಾಂ ಕಿಂಜಿ ಮುಂಚಿಲ ಬೇಸೊಪ್ಪುಲ ಓಕೆ ಮೆಂತೆ ಜೀರಿಗೆ ಓಮ ಪುಳಿ ಓಕೆ ಅರಿಶಿನ ನೆಟ್ಟಿತ್ತೆ ಹೂ ಮತ್ತೆ ಇರು ಪೊತ್ತಿನಿತ್ತೆ ಮುಂಚೆ ಹಾಂ ಮುಂಚೆ ಬತ್ತೀನಿ ಬೊಕ್ಕ ಉಪ್ಪರ ಪೊತ್ತರ ಕೊತ್ತಂಬರಿ ಕಿಂಜಿ ಮುಂಚಿಲ ಬೇಸೊಪ್ಪುಲ ಮೆಂತೆ ಜೀರಿಗೆ ಓಮ ಓಕೆ ಪುಳಿ ಓಕೆ ತಾವೇನು ಪೂರ ಒಟ್ಟು ಬರೋದು ಕಡೆ ಉನ್ನತ್ತೆ ಓಕೆ ಪಾಡ್ಲೆ
ಓಕೆ ಇತ್ತೆ ಕಡೆದಾಂಡ್ ನೆಕ್ಸ್ಟ್ ಏನೋ ಮಲ್ಪಡು ತಾರೈ ಪೇರ್ ಕಲೆದು ಐಕ ಪಾಡ್ದು ಕೊದ್ದೆ ಅವಡು ಓಕೆ ಈ ಎಟ್ಟಿ ಕೈಪುದ ಸ್ಪೆಷಾಲಿಟಿ ಏನ ಬಂಡ ಐಕ್ ತಾರೈದ ಪೇರ್ ಪಾಡ್ವೆ ಐಂಚಾದ ರುಚಿ ಬರ್ಪಿನ ಅಂದು ತಾರೈದ ತಾರೈದ ಪೇರು ದಪ್ಪ ಪೇರು ಪಾಡ್ದು ನೀರುಳ್ಳಿ ಪಾಡ್ದು ಕೊದ್ದಿದ್ದೀವಿ ಅವಡು ಬಕ್ಕ ರಸ ಕೊದ್ದಿಬೇಕಾ ನೀರು ಮಲ್ಪನ ಐತ ಏನೇನು ಪೇರು ಅವು ರುಚಿಯ ಬೇರೆ ಕಾರಣನೇ ಅವು ತಾರೈದ ಪೇರು ಪೇರ್ ಓಕೆ ಇತ್ತೆ ತಾರೈದ ಪೇರ್ಲ ನಮ್ಮ ಕಲ್ಲಡೆ ಕಡೆದು ಬಣ್ಣತೆ ಮಸಾಲೆ ಓಕೆ ಪಡ್ಲೇರು ಸೊಪ್ಪು ನಮ್ಮ ಮಸಾಲ ಬರೋ ಕಡೆದಾಂಡು ಅಂಚನೆ ಏನು ಮಾತ ಮಲ್ತೀರಿ ಸುದ್ದಿ ಬೇಡ ಇತ್ತೆ ತಾರದ ಪೇರಿಗೆ ಎತ್ತಂಡು ಹಾಂ ಅವೇಡು ಬೊಕ್ಕ ಮಸಾಲ ಕಡೆದ ಆತನ ತಾರದ ಪೇರಾಂಡು ನೀರುಳ್ಳಿ ಕೊತ್ತಂಬರಿ ಸೊಪ್ಪು ಶುಂಠಿ ಮುಂಚಿ ಟೊಮೆಟೊನು ಮೂರ್ದು ಒಂಚೂರು ಅರ್ಜೆಂಟ್ ಮಲ್ತೇನೆ ನಾನು ಅವು ಪೂರ ಮೂರಿಯರು ತುಯ್ಯಂಗಿಲ್ಲ ಅವು ಪಾಡೋ ಎಂಕಲ್ ಪನ್ನೋಡು ತುಂಬ ಪಾಡ್ದಾಂಡು ನನ್ನ ಮಾಮಿ ಒಂಚೂರು ಫಾಸ್ಟ್ ಆರು ಅದನ್ನ ಜೋಕಲ್ ಮಾತ್ರ ಒಂದು ಸ್ಲೋ ಬಟ್ ಆರು ಭಯಂಕರ ಫಾಸ್ಟ್ ಆರು ಇತ್ತೆ ನೆಕ್ಸ್ಟ್ ಏನ ನಾನು ತಾರೈ ಪೇರು ಪಾಡ್ದು ದಿಕ್ಕೆಲ್ಲಿ ದೀಪಿ ಓಕೆ ಇತ್ತೆ ನಾನು ಒಟ್ಟಿಗೆ ಕೊದ್ದೆವಡು ಇತ್ತೆ ಈರ್ ಕಡೆ ದಿನ ಮಸಾಲಾಗ ಒಂದು ಟೊಮೆಟೊ ಪೂರ ಪಾಡಿಯಾರ ದಿಕ್ಕೆಲ್ ದಿಯೋಡು ಲೆವೆಲ್ ಮಲ್ತ ದಿಯೋಡು ಓಕೆ ಅವು ಎಲ್ಲ ಮಿಕ್ಸ್ ದಿಯೋಡು ಸೊ ಓಕೆ ದಿಕ್ಕಿಯಲ್ಲಿ ದಿಯೋಡು ತುಂಬ ನಮ್ಮ ಅವ್ನು ಪುರ ಇತ್ತು ಏನು ಮಾತ್ರ ಸ್ಟಾರ್ಟಿಂಗ್ ಅರೆಪ ಕಡಿಯರು ಅಂಚನೆ ನಮ್ಮ ಒಂದು ಏನ ತಾರೀರು ಬೊಕ ಮುಂಚಿ ನೀರುಳ್ಳಿ ಟೊಮೆಟೊ ಪುರ 3 ಪಾಡಿಯರು ಅವ್ರು ಒಟ್ಟು ಕಲತದ್ದು ಅದ್ರ ದಿಕ್ಕೆಲ್ ದಿಯೋಡ್ಗೆ ಕೊದ್ದೆವಡು ಸುರಂಬಕ ಓಕೆ ಉಪ್ಪು ಬಾರಿ ನೀರು ಮಾಡಿ ಪೂರ ಪಾಡ್ದು ಕೊದ್ದಿಂಡ ಒಂಜಿ ಏತ್ ಪೊರ್ತು ಕೊದ್ದಿಯೋಡು ಒಂದು ಪಾಡಿ ಬಕ್ಕ ಪೂರ 10-15 ನಿಮಿಷ ಓಕೆ 15 ನಿಮಿಷ ಕೊದ್ದಿದ್ದಿತ್ತೆ ಅವು ಬರೋದು ನಿತ್ತೆ ಹೆಟ್ಟಿ ಪಡ್ನ ಟೈಮಾ ಓಕೆ ಪಾಡೋಲ್ಲ ಅಂಚೆ ಹೆಟ್ಟಿ ಏರ್ಪಾಡು ಪಡಿ ಸೇವಂತಿ ಪೌಡರ್
ಮಸಿ ಎಸ್ ನಮ್ಮ ಎಟ್ಟಿ ನಮ್ಮ ಊರ್ದ ಸ್ಟೈಲ್ದ ಎಟ್ಟಿ ಸಾರು ರೆಡಿ ಆತುಂಡು ಎಟ್ಟ ಕಮ್ಮನೆ ಬರೋದುಂಡು ಫ್ರಾನ್ಸ್ ಕೊಕೊನೆಟ್ ಕರಿ ತಾರದ ಪೇರು ಬಾರ್ದು ಸಾರು ರೆಡಿ ಬಂದಿನ ಇದು ಬನ್ನಿ ಟೇಸ್ಟ್ ಒಂದು ಮಿಂಚು ಬರಲಿ ಚೂರು ಒಂದು ಇನ್ನಿಡ್ದು ಎಲ್ಲ ಎಡ್ಡಪ್ ನನ್ನ ತೀರ ಇನ್ನಿಲ್ಲ ಎಡ್ಡೆ ಹಾಕ್ಬಿಡು ಇನ್ನಿಡ್ದು ಎಲ್ಲ ಇದು ಎಲ್ಲ ಎಡ್ಡಪ್ ಇದು ಎಲ್ಲದಿಲ್ಲಿ ಸೊ ಎಟ್ಟಿ ಸಾರು ಮುಲ್ತೋಲಿ ಎಟ್ಟಿ ಎಡ್ಡೆ ಬೇಯ್ದುಂಡು ಮಸಾಲ ಅವು ಲೈಕಂಡ ಮಗ ಲೈಕಂಡ ಏನಂತ ತಾರೆದ ಪೇರು ಪಾಡ್ದಿನ ಅದರಲ್ಲಿ ಒಂದು ಕೊಟ್ಟು ನೀನು ಏನು ಪ್ರತಿನಲ್ಲಿ ಇಡ್ಲಿ ದೋಸೆ ನೊಪ್ಪು ಅಡ್ಡೆ ಊಳ ತಿನ್ನೋದು ಭಾರಿ ಟೇಸ್ಟ್ ಉಂಟು ಬೇರೆ ತಗೊಂಡದ ಓಕೆ ಒಂದು ಅಂಜಿ ಕೈಪ್ ಮಲ್ತಾರಡ ಆರ್ಮಲ್ಲಕ್ಕ ದೋಸೆಗೆ ಲಾಪುಂಡು ಇಡ್ಲಿಗೆ ಲಾಪುಂಡು ನೀರು ದೋಸೆಗೆ ಲಾಪುಂಡು ಗಟ್ಟಿಗೆ ಲಾಪುಂಡು ಅಂಡ ಎಲ್ಲೆ ಗೆಡ್ಡೆ ಹಾಪುಂಡು ಮನ್ ಪೇರು ಅಂಡ ಎಲ್ಲೆ ಮುಟ್ಟ ಒರಿಯೋಡೆ ಇಜ್ಜದ್ ಮಾತ್ರ ನೀರು ಬರೋದುಂಡು ಕ್ಯಾಮರಾ ಚೂರು ಚೂರು ಬೋರ್ರೆ ಎಂಕಲಿಲ್ಲ ಎಟ್ಟಿ ಮಲ್ತ ನಾವು ಒಂದೇ ದಿನ ಎಲ್ಲೆ ಗೊರಿಯೋನೆ ಇಜ್ಜವು ಒಂದು ಎಲ್ಲೆಲ್ಲಿ ಎಟ್ಟಿಡ್ಲ ಅಡ್ಡೆ ಹಾಪಣ ಮುಂದೆ ಲೈಕಂಡು ಕರೆಕ್ಟ್ ಸೈಜ್ ಕೊನದೇ ಕರೆಕ್ಟ್ ಇರುತ್ತೆ ಮೀಡಿಯಂ ಸೈಜ್ ಇಟ್ಟಂಡ ನೀನು ಗೆಡ್ಡೆ ಹಾಕೊಂಡು ಕಿಂಜ ಎಟ್ಟಿ ಅಂಡ ಅಡೆಗೆ ಬೇತೊಂದು ಹಾಪಣ ಅಂತ ಸ್ನಿಕಲ್ ಒಂದು ಇಲ್ಲ ಟ್ರೈಮಲ್ ಪ್ಲೇ ಅಂಜನೆ ನಮ್ಮ ಕುಡನ್ ಚಾನಲ್ ಉಂಡು ರೂರಲ್ ರೆಸಿಪೀಸ್ ಬೈ ಶಟರ್ ಬಾಕ್ಸ್ ಫಿಲ್ಮ್ಸ್ ಬಂದು ಡಿಸ್ಪ್ಲೇ ಐತೆ ಐಡಿ ಬರೋದು ಉಪ್ಪುಂಡು ಸೊ ಅವೆಲ್ಲ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಸೊ ಐಟ್ಲ ಮಸ್ತ್ ಕಂಟೆಂಟ್ಸ್ ಬಿಡೋದು ಉಂಟು ಸೊ ಈ ರೆಸಿಪಿ ಈ ನೆತ್ತ ನೆಕ್ಕೆ ಎಂಚ ರೆಸಿಪಿ ನಮ್ಮಂದು ಡೀಟೇಲ್ಡ್ ಆದ ಐಟ್ ಬೋರ್ಡ್ ಪಣ್ಣ ನಿತ್ಯ ನೆಟ್ಟೆ ಎಂಗಳೊಂದು ಪಾತ್ರ ಬಂದ ಲೆಕ್ಕ ಐಟ್ ಏತ್ ಪಾಡುವ ಪಣ್ಣ ಏನ ಮತ್ತೆ ಪಾಡುವ ಐಟಮ್ಸ್ ಪೂರ ನಿಕ್ಲಿಕ್ಕೆ ಲಿಸ್ಟ್ ಮಂತ್ ಐಟ್ ಪಾಡುದು ನಮ್ಮ ರೂರಲ್ ರೆಸಿಪೀಸ್ ಬಂದು ಬೈ ಶಟರ್ ಬಾಕ್ಸ್ ಫಿಲ್ಮ್ಸ್ ಏರ್ ಪೂರ ಸಬ್ಸ್ಕ್ರೈಬ್ ಮಲ್ದಿದ್ದಾರೆ ಅದು ಪೂರ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಇದನ್ನ ಸರ್ಚ್ ಮಾಡ್ತಾ ಬರ್ಕೊಂಡು ರೂರಲ್ ರೆಸಿಪೀಸ್ ಪಂಡಾಗನೆ ಬರ್ಕೊಂಡಿರುತ್ತೆ ಇದನ್ನ ರೂರಲ್ ರೆಸಿಪೀಸ್ ಬೈ ಶಟರ್ ಬಾಕ್ಸ್ ಫಿಲ್ಮ್ಸ್ ಪಂಡ ಬರ್ಕೊಂಡಿಟ್ಟು ಸಾವಲ್ ನಿಕ್ಲಿ ಚೆಕ್ ಮಾಡ್ತಾ ಒಂದು ಸರ್ಚ್ ಮಾಡ್ತಾ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ನೆಕ್ಸ್ಟ್ ಒಂದು ವಿಡಿಯೋ ಮೂಲೆ ಮಲ್ಪುಗ ನೆಕ್ಸ್ಟ್ ವಿಡಿಯೋ ತಿಕ್ಕ ಅಂಡ್ ಮೊಬೈಲ್ ಟೇಕ್ ಕೇರ್ ಸಿ ಆ್ಯಂಡ್ ಸ್ಟೇ ಸೇಫ್ ಅಂಚನೆ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅಲ್ಲಿ ಸಬ್ಸ್ಕ್ರೈಬ್ ಫಾಲೋ ಮಾಡ್ಕೊಳ್ಳಿ ಜೈ ಬೊಕ್ಕ ಮಾಮಿನ ಹೊಸ ದಿಕ್ಕೆಲ್ಲ ಹಂಚೋಣ ಪನ್ಲೆ ಹೊಸ ದಿಕ್ಕಲ್ಲಿ ಓಕೆ